हरे राम हरे कृष्ण चड्डी ब्रदर्स चड्डी पाडोंदेनी पिदार्द निकले पूरा मंडे वयसु वर्ती पोशातुल ಎಂಕಲಿ ಚಡ್ಡಿಡೆ ಉಲ್ಲ ಪಂಡ ಎಂಕಲಿ ಇನಿ ಒಡೆಯಲ್ಲ ಪಿದೈಪ ಒಂದಿಜ್ಜ ಇನಿ ಒಂಜಿ ಜನತ ಬರ್ಡೆ ಇನಿ ಅತ್ತ ಎಲ್ಲ ಏರ್ನ ನಿಕಲೆ ಪೂರ ಮಂಡೆಚ್ಚಾವು ಮೊಲ್ನ ಬಡ್ಡೆ ಆತಂಡೆ ಉಮ್ಮೆನ ಬಡ್ಡೆ ಆತಂಡೆ ಎನ್ನ ಬಡ್ಡೆ ಆತಂಡೆ ನಾನು ಏರ್ನ ಬಾಕಿ ಏರ್ನ ಬಡ್ಡೆ ಅಪ್ಪಗ ಅಮ್ಮನ ಅಯ್ಯೇ ಪಂದು ಬಿಡಿ ಅದೇ ಅಗಲೇ ಒಂಚೂರು ಎಕ್ಸೈಟ್ಮೆಂಟ್ ಕೊರೋಡು ಅಕುಲ್ಲ ಥಿಂಕ್ ಮಲ್ಪೋಡು ಚೂರು ಅಂದ ಮೊಕಲ್ಲ 3 ಜನ ತಲ ಆತಂಡು ನನ್ನ ಏರ್ನ ಬಾಕಿ ಬಂದು ಅಮ್ಮನ ಬರ್ಡೇ ಬಂದು ಕೂಡ್ಲೆ ಸೊ ಅಮ್ಮನ ಡಿಸೆಂಬರ್ 31 ಅಮ್ಮನ ಡಿಸೆಂಬರ್ 31 ಅಮ್ಮನ ಬರ್ಡೇ ಸೊ ಅಂಚ ಇತ್ತೆ ಅಮ್ಮ ಗುಂದು ಪೂರ ಗೊತ್ತಿಜ್ಜಿ ಯಾನ ಅಮ್ಮನ ಎದುರುಡು ಎಂಕಲೆಗೆ ನೆನಪೆ ಇಜ್ಜಿ ಪಂಪಿ ಲೆಕ್ಕ ಮ್ಯಾನೇಜ್ ಮಲ್ದೆ ಸೊ ನಮ್ಮತ್ತೆ ಒಂಚಿ ಕೇಕ್ ಪದಾರ್ಕ ಕೇಕ್ ದಾಯ ಪಂಡ ನಿಕುಲು ಎನ್ನರಿಯ ಅಮ್ಮದಲ್ಲ ಮೂಲುಲ್ಲೇರ ಕೇಕ್ ಕಟ್ ಮಲ್ಪ ಕೇಕ್ ಅಮ್ಮ ಕಟ್ ಮಲ್ಪೇರ್ ನಿಕುಲು ತೂಲೆ ಬಕ್ಕ ಎಂಕುಲು ತಿನ್ಕ ಬಟ್ ಕೇಕ್ ಅಮ್ಮನೆ ಕಟ್ ಮಲ್ಪು ಅದ ಪೋಯ್ ನಮ್ಮ ಒಡೆಗೆ ನಮ್ಮ ಮಾಮೂಲು ಉಂಡೆ ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ಅಡೆಗೆ ಪೋಯ್ ಕೇಕ್ ಅಂತ ಬರ್ತೇವೆ ಬೇಗ ಪೋಂದುಲ್ಲ ಪಡುಬಿದ್ರೆ ಸಿಟಿ ರೀಚ್ ಕೇಕ್ ಅನ್ಕ ಸ್ಟ್ರಾಬೆರಿ ಇನಿಯಾನ್ ಮುಖಲೆ ದಾಲ ಪಾತಿರುಜಿ ಅವು ಕೊನ್ಲೆ ಒಂದು ಕನ್ಲೆ ದಾಯ ಪಂಡ ನಮ್ಮನ ಮೋಕೆದ ಮರ್ಮಲ್ಲ ಮೋಕೆದ ಮಗೆಲ್ಲ ಇರುವೆರು ಅವು ಸೆಲೆಕ್ಟ್ ಮಲ್ಪೇರು ಅವು ಫಿಕ್ಸ್ ಫೈನಲ್ ಸೊ ನಿಕುಲ್ಲ ಪೂರ ವಿಶ್ ಮಲ್ಪೋಡು ಒಂದು ಲಾಗ್ ತುಯಿಬೇಕ ನಿಕಲೆಲ್ಲ ಗೊತ್ತಾವೆ ನಮ್ಮನ ಬರ್ಡೇ ಬಂದ್ ಆರ್ನಲ್ಲ ಚಾನಲ್ ಉಂಡು ಅಮ್ಮನಲ್ಲ ಸೊ ನಿಕುಲ್ ಪೂರ ವಿಶ್ ಮಲ್ಪೋಡು ಎಂಕಲ್ ನೈಟ್ಲ ವಿಶ್ ಮಲ್ಪ್ಲೆ ಅಮ್ಮ ನೈಟ್ ಅಮ್ಮನ ಚಾನಲ್ ಏರಾಗ್ಲೆ ಗೊತ್ತಿತ್ತು ಐಟ್ಲ ವಿಶ್ ಮಲ್ಪ್ಲೆ ಅದ್ರಲ್ಲಿ ಏನ್ ಬರಿಬೇಕು ಹ್ಯಾಪಿ ಬರ್ಡೇ ಅಮ್ಮ ಹಾಫ್ ಕೆಜಿ ಅದ್ಯಾವುದು ಅದು ಯಾವ ಫ್ಲೇವರ್ ವಿನ್ನ ಬೇರೆ ಎಂತ ಬೇಕು ಇದು ಬೇರೆ ಸಾಕಲ್ಲ ಹಾ ಕೊಯ್ ನಮ್ಮ ಕೇಕ್ ಪತೊಂದು ಬೈದ ಪೈನಾಪಲ್ ಪತ ಬೈದೆ ಪೈನಾಪಲ್ ಫ್ಲೇವರ್ ದ ಕೇಕ್ ಬೊಕ ಇರ್ದಾದೆ ಪೈನಾಪಲ್ ಪತ ಬತ್ತಾರ ಒಂದೇನೆ ಪೈನಾಪಲ್ ಏನ ಇಲ್ಲಡ್ ಮಸ್ತ್ ಉಂಟು ಕಾಟ್ ಪೈನಾಪಲ್ ಕಾಟತ್ತು ಕಸಿಲ ಉಂಟು ಕಾಟಲ್ಲ ಉಂಟು ಆಯ್ತು ಕಸಿಯೋ ಕಾಟೋ ಬಂದಿಕ್ಕೆ ಗೊತ್ತಿತ್ತು ಹೆಂಗ್ ಗೊತ್ತುಂಟು ಇತ್ತೆ ಇಜ್ಜಿ ಬಟ್ ಸೀಸನ್ ಇಟ್ಟು ಹಾಕೊಂಡು ಓಹೋ ಅಂದ್ ಇಲ್ಲ ಪೋದು ಪೂರ ಸೆಟ್ಟಿಂಗ್ ಮಲ್ಪೊಡತ್ತ ಅಂದ್ ಸೆಟ್ಟಿಂಗ್ ಮಲ್ಪೊಡು ಮಂಡೆಚ್ಚಾವು ನಿಕಲಗಿತ್ತೆ ಸೆಟ್ಟಿಂಗ್ ತುಂಡ ಆರ್ ಫಾರಿನ್ ಎಂಚ ಕೇಕ್ ಕಟ್ ಮಲ್ಪುವೇರು ಆರೇ ಕೇಕ್ ಕಟ್ ಮಲ್ಪುವೇರು ನಿಕುಲ್ ತೂಲೆ ಎಂಚ ಬಂದ ನ್ಯೂ ಇಯರ್ ಇಲ್ಲಾಗ ಜಸ್ಟ್ ಇತ್ತೇನಿ ಛಾಯಾ
ಇತ್ತೆ ಉಲಾಯಿ ಪೋದು ಟೇಬಲ್ ಪೂರ ಸೆಟ್ ಮಲ್ಪೋಡು ಕೇಕ್ ದಿಯರೆ. ಸೊ ಐ ಆಮ್ ಎಕ್ಸೈಟೆಡ್. ಬಲೆ ಬಲೆ. A few moments later. ಸೊ ಫ್ರೆಂಡ್ಸ್ ಎಂಕುಲು 12 ಗಂಟೆ ಅಂడి ಸೊ ವಿನೀಶ್ ಜೇದಿತ್ತೆ ವಿನೀಶ್ನಿತ್ತೆ ಲಕ್ಕದ ಬರ್ತೀನಿ ದಯಪಂಡ ಒಂಜಿ ಅಪ್ಪನ ಮೋಕೆದ ಮಗೆ ವಿನೀಶ್ ಅಂಚ. ಸೊ ನಿಕಲಿಬ್ರ ಗೊತ್ತಿರತ್ತೆ ಇನಿ ಅಮ್ಮನ ಇನಿ ಆಂಡ್ 12 ಕರಿಂಡ್. ಸೊ ಇನಿ ಅಮ್ಮನ ಬರ್ಡೇ. ಸೊ ಅಂಚ ನಮ್ಮ ಕೇಕ್ ಪೂರ ಕಂದ ಎಕ್ಕಡ ತೋಪಾಯತ್ತೆ ಎಂಕುಲು. ಸೊ ಮೂಲ ಎಂಕುಲು ಪೂರ ಒಂದ್ ಮಲ್ದ ತುಲೆ ಒಂಜಿ ಜಸ್ಟ್ ಈತೆ ರೆಡಿ ಮಲ್ದ. ಸೊ ಇತ್ತೆ ದಾದ ಪಡಿ ಆನ ಎಕ್ಕಡ ಪಂದಿತ್ತತೆ ಅಮ್ಮ ಗುಂದ್ ಮಲ್ಪೋಡು ಕೇಕ್ ದಾಯಕ ನಿನ್ ಪನ್ಪೆ ಪಂದ್. ಸೊ ಅಮ್ಮಗೆ ಜಸ್ಟ್ ವಿಡಿಯೋ ಕಾಲ್ ಮಲ್ತದ ಅಮ್ಮನ ಎದುರುಡು ಕಟ್ ಮಲ್ಪಗ ಪಂದ್ ಒಂಜಿ ಎಲ್ಲಿಯ ಪ್ಲಾನ್ ಆತೆ. ಸೊ ಇತ್ತೆ ಅಮ್ಮ ಕಾಲ್ ಮಲ್ಪಗನ. ಸೊ ನಮ್ಮ ಅಮ್ಮ ಕಾಲ್ ಮಲ್ಪೋಡು ದುಂಬು ಫಸ್ಟ್ ಕೇಕ್ ಪೂರ ಓಪನ್ ಮಲ್ತದ ರೆಡಿ ಇದೀಕ ಅಮ್ಮ ಕಾಲ್ ಮಲ್ತಿವಾಗ ಕಟ್ ಮಲ್ಪೊಲಿ ಅದ ಅಂಚ ಮಲ್ಪಗ. ಹಾ ಸರಿ ತುಲೆ ಎಂಕಲ್ನ ಕೇಕ್ ತೋಪದಾನೆ ಮಕ್ಕಳಿಗೆ ಓಪನ್. ಹಾ ಸರಿ ಕೇಕ್ ತುಲೆ ಬಲಿ. ಒಂದ್ ಸೆಕೆಂಡ್. ಸೊ ತುಲೆ ಕೇಕ್ ತುಲೆ ಯಾನ್ ಪೋತಿಜಿ ಮೊಕ್ಕಲೇ ಇರುವೇರು ಪೋತೀನಿ ಬಾರಿ ಶೋಕದ ಕೇಕ್ ಪತ ಇದೇರಿ. ಅವೇನು ಸೈಡೆಡ್ ಬಿಸ್ಕಿಟಾ ದಿಲ್ಲ. ಹ್ಯಾಪಿ ಬರ್ಡೇ ಅಮ್ಮ. ಸೊ ಇನ್ನಿಕಲೆ ಪೂರ ಗೊತ್ತುಂಡ ಇನಿ ಏತ್ನೇ ಇಯರ್ದ ಬರ್ಡೇ ಅಮ್ಮನ ಬಂದ್ರೆ ನಿಕ್ ಗೊತ್ತಿಜ್ಜ ನಿಕ್ ಇನಿ ಮೋಲ್ ಪೋತಿನ್ ಮಾತ್ರ ಒಮ್ಮೆನೊಟ್ಟು ಪೂರ ಅರೇಂಜ್ಮೆಂಟ್ ವಿನಿಶ್ ನಾವೇ ಏತ್ ವಿನಿಶ್ ಏತ್ನೇ ಇಯರ್ ಅವಳು ಬಂದ ಏನಂತದ 45 ಇಯರ್ದ ಬರ್ಡೇ ನೀ ಅಮ್ಮನ. ಸೊ ಅಂದೆ 45 ಯಬ್ಬ ಮಲೆನ 2 ವರ್ಷ ಮಲೆ 45 ಪುಣ್ಯ. ಸೊ ನಮ್ಮ ಅಮ್ಮನ ಬರ್ಡೇ ದೊಟ್ಟುಗು ನಮ್ಮ ಇನ್ನಿತ ಡೇ ಎಂಡ್ ಮಲ್ತದ ಇಯರ್ ಎಂಡ್ ಮಲ್ತೊಂದಿಲ್ಲ. ಎಲ್ಲರ ಬೊಕ್ಕ ನ್ಯೂ ಇಯರ್ ಹೊಸತ್ತು ವರ್ಷ 2025. ಸೊ ಇನ್ನಿತ ಕಡೇತ ದಿನ ನಮ್ಮನ ಬರ್ಡೇ ಬೈದಿದೆ. ಸೊ ನಮ್ಮ ಗ್ರ್ಯಾಂಡ್ ಅದು ಸೆಲೆಬ್ರೇಟ್ ಮಲ್ಪುಗ. ಸೊ ಕೇಕ್ ಗೆತ್ತಾಂಡ ತಮ್ಮ ಕಾಲ್ ಮಲ್ಪಗನ. ಹಾ ಸರಿ ಇತ್ತ ಬಲೆ ಅಮ್ಮ ಕಾಲ್ ಮಲ್ಪುಗ ಕ್ಯಾಂಡಲ್ ದೀಕ. ಎದುರುದಿಲ್ಲ. ಸರಿ ಇದು ಕಾಲ್ ಮಲ್ಪು. ಸೊ ಅಮ್ಮಗಿತ್ತೆ ನಮ್ಮ ಕಾಲ್ ಮಲ್ತೊಂದುಲ್ಲ ವಿನೀಶ್ ಕ್ಯಾಂಡಲ್ ಪೊತ್ತ ಒಂದುಲ್ಲೆ. ಹ್ಯಾಪಿ ಬರ್ಡೇ ಅಮ್ಮ. ಸರಿ ನಮ್ಮ ಕೇಕ್ ಕಟ್ ಮಲ್ಪಗ. ಹಿಡ್ಕೊ ಕೊಡು ಅಮ್ಮಗ ಫಸ್ಟ್. ಈಗ ನಿಂಕ ಹೋಯ್ತು ಅಂದ್ ಪಾರ್ಟಿ ಜಾದೋ ಕೇನಿಯಾ ಪಾರ್ಟಿ ಜಾದ ಕೇನಿಯಾ. ಎಂಕಲ್ನ ಪಾರ್ಟಿ ಆಂಡ್ ಎಂಕಿ ಎಂಕಿ ಎಂಕ್ ಏ
ಏತ್ಗೆ ಅಂದ ಆಯ್ ವಿನೀಶ್ 45 ಇದ್ದ ಕ್ಯಾಂಡಲ್ ಬರ್ತಾ ಇದ್ದೀನಿ ಮಂಗಣ್ಣಿ ಅಂದ್ ಹೆಂಗ್ ಸಂತೂರ್ ಮಮ್ಮಿ ಏ ಅಕ್ಕ ಕೊರ್ತು ಜೈ ಹ್ಯಾಪಿ ಬರ್ಡೇ ವೈಶು ಸೊ ಫ್ರೆಂಡ್ಸ್ ಅಲ್ಲೇ ತುಲೆ ಅಮ್ಮ ಮೂಲ ಲೈವ್ ಉಡುಲ್ಲೇರು ಮಾತೆರ್ಲ ಹ್ಯಾಪಿ ಬರ್ಡೇ ಬಂದು ವಿಶ್ ಮಲ್ಪ್ಲೆ ಹ್ಯಾಪಿ ಬರ್ಡೇ ಹ್ಯಾಪಿ ಬರ್ಡೇ ಈ ತಿಂತು ಜನ ತಿನ್ ಕಟ್ ಮಲ್ಪನ್ ತಿನ್ಪಿನಿ ಜಲೇಬಿ ಅವರೇ ಆಗದಿದ್ರೆ ಆಯ್ತು ಜಲೇಬಿ ಎನ್ನ ಅಮ್ಮನ ಬರ್ಡೇ ಇನಿ ಆತ ಎಲ್ಲರದ್ ಬೊಕ್ಕ ನ್ಯೂ ಇಯರ್ದ ಕಡೇಟ್ ಎನ್ನ ಅಮ್ಮನ ಬರ್ಡೇ ಲಾಸ್ಟ್ ಡೇ ಹಾ ಇಯರ್ದ ಲಾಸ್ಟ್ ಡೇ ಅಮ್ಮನ ಬರ್ಡೇ ಬ್ಯಾಲೆನ್ಸ್ ಇರ್ತಾರೆ ಎಲ್ಲ ಬರ್ತದ್ದು ಬತ್ತಿ ಕೂಡ್ಲೆ ಹಾಕಲ್ ಪಾರ್ಟಿ ಕೊಡ್ತಾರೆ ಅಂತ ಏನ ಪಾರ್ಟಿ ಕೊಡ್ತಾರೆ ಬಂದಿಕ್ಲೆ ಪಂಪೇನ್ ಸರಿ ತೂಕ ಬತ್ತಿ ಕೂಡ್ಲೆ ಈರ್ನ ಒಂಜಿ ಪಾರ್ಟಿ ಪೆಂಡಿಂಗ್ ಉಂಡತೆ ಅವು ಫಸ್ಟ್ ಕಂಪ್ಲೀಟ್ ಬೊಚ್ಚಿ ನಮ್ಮೊಂಜಿ ಬೇಲೆ ಮಲ್ಪಗ ಬರ್ಡೇದ ಪಾರ್ಟಿ ಯಾರು ಕೊರ್ರೆ ಬಾಕಿ ಉಂಡತ ಜೋಕುಲು ಎಂಕ್ ಪಾರ್ಟಿ ಕೊರಡು ಯಾನ್ ಪಾರ್ಟಿ ಕೊಟ್ಪುಚ್ಚಿ ಅವೇನವೇನ್ ನಮ್ಮ ಅಡೆಗೆ ಸರಿ ಮಲ್ಪಗ ಪಾರ್ಟಿನ ಆರ್ಲ ಕೊರ್ಪಿನ್ ಬೊಡ್ಚಿ ನಮ್ಮಲ್ಲ ಕೊರ್ಪಿನ್ ಹ್ಯಾಪಿ ಅಮ್ಮನ ಬರ್ಡೇ ಬಿಸ್ಕಿಟ್ ಹ್ಯಾಪಿ ಅಮ್ಮನ ಬರ್ಡೇ ನೀರ ಅವಳ ಒಂದು ಕೇಕ್ ಬರ್ತಿದ್ದೆ ಆಯ್ತೂರ್ಲೆ ಅತ್ತು ಆಯ್ತೂರ್ಲೆ ಒಂದೊಂದು ಹ್ಯಾಪಿ ಬರ್ಡೇ ಅಮ್ಮ ಬಂದು ತಿನ್ನೋಂಗಿಲ್ಲ ಒಂದೊಂದು ಪೀಸ್ ಸರಿ ಅಮ್ಮ ಥ್ಯಾಂಕ್ ಯು ಆಯ್ತು ಮಾತ್ರ ಇಲ್ಲ ಎಂಟ್ಲೆಕಾಯಿ ಹೇಳ್ತೀನ ಬೊಕ್ಕ ಒಂದು ಸೀಟಿಂಗ್ ಸಂತೂರ್ ಮಮ್ಮಿ ಇರ್ನ ಚೂರೇ ಅಡ್ವರ್ಟೈಸ್ಮೆಂಟ್ ಮಾಡೋದಿನ ವಿಶೇಷ ಇನ್ನ ಬರ್ಡೇನೆ ಬೊಕ್ಕದಾದ ಏ ಅಂಚ ದಾಲೆಜ್ಜಾವ 12 ಗಂಟೆ ಮುಟ್ಟ ಉಂತದ ದಾಲೆಜ್ಜಿ 11 ಗಂಟೆ ಮುಟ್ಟ ಬಿಗ್ ಬಾಸ್ ಇತ್ತಡು ಬೊಕ್ಕ 1 ಗಂಟೆ ರೆಡಿ ಮಲ್ಪದಾಗ ಇಜ್ಜಂಡ 11 o'clockಗೆ ಎಂಕೊಲು ಜಪ್ಪುನ ಟೈಮ್
ತುಲೆ ಫ್ರೆಂಡ್ಸ್ ಅಮ್ಮ ಲೈವ್ ಡುಲ್ಲೇರು ಏರೆ ಪೂರ ಹ್ಯಾಪಿ ಬರ್ತ್ಡೇ ಪಂದ್ ವಿಶ್ ಮಲ್ಪರಂಟ್ ಮಾತೆರ್ಲ ವಿಶ್ ಮಲ್ಪಲೆತ್ತೆ. ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಯಾಕಂದ್ರೆ ಬೊಕ್ಕ ಮಲ್ಪೇರಿ ಆ ಮಾತೆರೆಗ್ಲ ಇಷ್ಟೇನೆ ಥ್ಯಾಂಕ್ಸ್ ಬಂದು ಬಿಡ್ಪೆ. ಹಾ ಸರಿ ಆಣತ್ತ. ಹಾ ಬಾಯ್ ಬಾಯ್. ಎಂಕಲ್ನ ಪೂರ ಒಂಜೊಂಜಿ ಪೀಸಿ ಎಂಕುಲು ತಿಂತಾರ. ಎಂಕಲ್ನ ಫ್ಯಾಮಿಲಿ ಒಂಜಿ ಮೆಂಬರ್ ಬಾಕಿ ಉಳ್ಳೇರು. ಏರು ಏರು ವಿನೀಶ್ನ ಮಲ್ಲ ಫ್ರೆಂಡ್ ಪಾಪ ಆರಿಯದೆಲ್ಲ ಒಂಜಿ ಪೀಸಿ ಪಾರಿದ ಕೊರ್ಕ ಕೊರ್ಕ ಪಾಡ್ಗತ್ತು ಕೊರ್ಕ. ಸಾರಿ ಹಾ ಅಮ್ಮನ ಕಟ್ಟು ಮಲ್ತಿದೆ ಕೊರೊಂದಿಲ್ಲನ. ಆರ್ಯಾ ಅಲ್ಲ ಕೇಕ್ ತಿನ್ ಇಟ್ ಇಟ್. ವೇಟ್ ವೇಟ್ ಎಂತ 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 ವೇಟ್ ವೇಟ್ ಸಿಟ್ ಸಿಟ್ ಅಜ್ಜು ಸಿಟ್. ಹಾ ಬಾಯಿ ಕೊಡು ಬಾಯಿ ಕೊಡು. ಗುಡ್ ನೈಟ್ ಅಜ್ಜು. ಸೊ ಫ್ರೆಂಡ್ಸ್ ಪ್ರಿಯರತೆ ಇರುವೆರ್ನ ಲಡಯ ಒಂದು ಮೂಲ ಕೇಕ್ ಕೇಕ್ ಕಂದಿ ನೀತಿಯಲ್ಲಿ ಐಕ ಲಡಯ ಇರುವೆರ್ನ ಲಡಯ ಒಂದು ಅವು ಎಂಕ್ ಉಂದಿ ಎಂಕ್ ಪನೊಂದು. ಸೊ ತುಯ್ಯರತೆ ಎನ್ನ ಅಮ್ಮಗ್ ಮಸ್ತ್ ಖುಷಿ ಅಂಡ್. ಸೊ ಬರ್ತ್ಡೇ ಎನ್ನ ಅಮ್ಮನೆಲ್ಲ ಯೂಟ್ಯೂಬ್ ಚಾನಲ್ ಉಂಡು. ಸೊ ಅರ್ನ ಚಾನಲ್ ಪೋದು ವಿಶ್ ಮಲ್ಪುನಕುಲು ವಿಶ್ ಮಲ್ಪಲೆ. ಸೊ ನಮ್ಮ ಅಂಚಪನೊಂದು ಎಂಕುಲು ನೆಕ್ಸ್ಟ್ ಲಾಗ್ಡ್ ಒಂಜಿ ಕುಡೊಂಜಿ ಐಡಿಯಾ ಉಲ್ಲ ಏನ ಪಂಡ ಮೊರನಿ ಮೋಲ್ ಮಲ್ದಿನ ಅವು ಏನ ಕುಜಲ ದಾದ ಮಲ್ದಿನಿ ಮೊರನಿ ಹೇರ್ ಪ್ಯಾಕ್ ಮಲ್ದಿತ್ತಲ್ಲದೆ ಅವು ಮಸ್ತ್ ಜನ ಅವು ಲೈಕ್ ಮಲ್ದಿತ್ತೀರ ಆ ವಿಡಿಯೋನು. ಸೊ ಎಂಕುಲು ಎಲ್ಲದ ವಿಡಿಯೋಡು ಎಂಕುಲು ಹೇರ್ ಆಯಿಲ್ ಮಲ್ಪೋಡು ಪಂದುಲ್ಲ. ಸೊ ಮೊಲೆಗಾಯ್ತ ಪೂರ ನಾಲೆಜ್ ಉಂಡು ಏತ್ ಬಂಡಲ ಹಳ್ಳಿರ್ದು ಬೈದಿನ ಕೊಲೆಗ್ ನಾಲೆಜ್ ಯಾಪಲ್ಲ ಆಯ್ತ ಪೂರ ಜಾಸ್ತಿ ಎಪ್ಪುನ್ಗೆ. ಸೊ ಮೊಕ್ಕಲ್ನ ಆಕ್ಚುಲಿ ಅಜ್ಜಿಲಿ ಬತ್ತದ ತೀರ್ಥಹಳ್ಳಿ. ಸೊ ಅಂಚ ಮೊಲೆಗ್ ಹೇರ್ ದ ಮಿತ್ ಪೂರ ಐಡಿಯಾಸ್ ಮಸ್ತ್ ಉಂಡು. ಸೊ ಅವೇನ ಎಲ್ಲ ನೆಕ್ಸ್ಟ್ ಒಂಜಿ ವಿಡಿಯೋ ಎಂಕುಲ್ ತೋಪ ಕೊರ್ಪ ಹೇರ್ ಆಯಿಲ್ ಇಂಚ ದಾದ ಸಿಂಪಲ್ ಆದ್ ಮಲ್ಪುನತವು ಮಸ್ತ್ ಕೊಡ್ತಿದ್ದ. ಸೊ ನನ್ನ ಮುಕ್ಕಳಿರು ಇತ್ತ ಖಾಲಿ ಮಲ್ಪೇರು ಯಾನ್ಲ ಪೋಪೆತ್ತ ಕೇಕ್ ತಿಂದ್ರೆ ಇತ್ತ ಮುಟ್ಟ ಇರುವೆರ್ನ ಲಡಯ ಒಂದಿಸ್ತಂಡು ನನ್ನ ಯಾನ್ ಪೋಯ್ಬೇಕ ಮುಜ್ಜದ ಲಡಯ ಅಪ್ಪಡು. ಸೊ ಇನ್ನಿತ ಲಾಗ್ ನೀಟಾಗಿ ಎಂಡ್ ಮಲ್ತಂದಿಲ್ಲ. ಸೊ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬಾಯ್ ಬಾಯ್. ವಿನೀಶ್ ಇಲ್ಲ ಬಾಯ್ ಬಾಯ್ ಬಂತಿನ ನಮ್ಮ ಬೋಡ್ ಚಾಲ್ ಬಾಯ್ ಪನ ನಮ್ಮ ರಾಮ್ ರಾಮ್ ಅನ್ಕ ರಾಮ್ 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 ರಾಮ್.